ನಿಕುಲು ಕೇನೊಂದುಲ್ಲರು ತುಳುವ ಜಗತ್ತದ ವಿಶ್ವರೂಪ ತುಳು ವರ್ಲ್ಡ್ ರೇಡಿಯೋ ನಿಕುಲು ಕೇನೊಂದುಲ್ಲರು ತುಳು ವರ್ಲ್ಡ್ ರೇಡಿಯೋ ತುಳುವ ಬದುಕದ ನಡಕ ಭೂಮಿಯೊರೆಂಡಿಗೆ ಪುಂಚದ ಮಣ್ಣಾಂಡಗೆ ಸತ್ಯ ಧರ್ಮಗೂ ನ್ಯಾಯ ನೀತಿಗೂ ಈ ಮಣ್ಣು ಕಣ್ಣಾಂಡಗೆ ನಮ್ಮ ಪುಟ್ಟುಗೂ ಆಯಮ್ಮಿ ಭೂಮಿ ಪುಟ್ಟುಗೂ ಬೆಮ್ಮೆಗೆ ಬೆನ್ನಿ ಬೇಲೆಗೂ ಇಂಬು ಕೊರ್ತು ಕಾಪು ನಾಯನೇ ದೈವಗೆ ಕಾಡ ಪುರ್ಪಗೂ ತೋಡ ನೀನಗೂ ಅಡ್ಕದಾಕು ಪಾಲೆಗೂ ನಂಬಿ ನಾಡಗೂ ಇಂಬು ತಿಕ್ಕು ಸತ್ಯ ದೈವದ ಮದಿಪುಗೂ ನೆನ್ನಡೆ ನಾಡನ ನಡೆ ನಾಡನ್ನಡೆ ನಾಡನ್ನನ ಪಂಪೆಗೇನಲೆ ಮೂಜಿ ನಾಡದ ಮಾಯು ಕಟ್ಟದ ಪಾಟನ ನಿಕುಲು ಕೇನೊಂದುಲ್ಲರು ತುಳು ವರ್ಲ್ಡ್ ರೇಡಿಯೋ ತುಳುವ ಬದುಕದ ನಡಕ ನಮ್ಮ ಬೆನ್ನಿಗ ಸಂಸ್ಕೃತಿದಾಗಲಿ ಇತ್ತಕ್ಕಿಂದೆ ಒಂಜಿ ಪಾಡ್ದನ ರಾಧಾ ಅಣ್ಣಪ್ಪ ಪುರಾಲ್ ಬೆರೆಡಿದ ದತ್ತದ ಕಂಡು ನಮ್ಮ ಮನಸ್ಸಿನ ತನ್ಮೆ ನಮ್ಮನ್ ಬೇರೆ ಒಳ್ಳೆಯರು ರಾಧಾ ಅಣ್ಣಪ್ಪ ಪುರಾಲು ಜವನ್ಯರ ಗೋಬೇಲೆ ಆ ಗೋಬೇಲೆ ಸಂಜೆ ಆ ಏರೋರಿ ಬಿಂಬೆ ಆ ಕಂಡ ಬೆನಿಪೆ ಆ ಗೋವಾಲೆ ಬಿಂಬೆ ಆ ಕೆಂಡರ ಗವ ಆ ಮೀನಾ ಪುದಾರು ಆ ಏರೋರಿ ಬಿಂಬೆ ಆ ನರಕಳೆ ಮರಕಳೆ ರಂಗಾನೆ ಆ ಪಿಂಬೆಗೆ ನೂಲು ಆ ಬರಸ ಬತ್ತನು ಆ ನೀರು ನೆಗತ್ತನು ಆಕೆ ನೋಡೆ ನೂಲು ಆ ಗವಾಣಿ ನನ ಆ ಒಬೇಲೆ ಸಂಧಿ ಆ ದನಿಗೋರು ಇಪ್ಪಿ ಆ ಕೆಲ್ಲರ ಮಂದೆ ಆ ನಿಕಲೆ ಒಬಿಲಿ ಆ ಕಂಡದ ಗುಣಿಕೆ ಆಕೆ ನೂಜೆ ಮಂದೆ ಆ ಕಂಡ ಕಾಡಲಿ ಆ ಪುರ್ತು ಮುಗಾಲಿ ಆ ಕೆಂಡರ ಮಂದೆ ಆ ದನಿಗೋರು ಇಪ್ಪಿ ಆ ಬಣಪೇರಿ ನುಂಡು ಆ ಗವಾಣಿ ನನ ಆ ಕಂಡ ಕಾಡಲಿ ಆ ಗವ ಕೆಂಡರ ಆ ಪುರ್ತು ಮುಗಾಲಿ ಆ ಕೆಂಡರ ಮಂದೆ